ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 10/12 23. ಬೊಳ್ಪುದ ಮುರಳಿ ಓಂ ಶಾಂತಿ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 23 2 27. ಜೊತೆಗಾರನು ಜೊತೆಟ್ ದೇವೊಂದು ಸಾಕ್ಷಿ ಅಂಚನೆ ಕುಶಿತ ಸಿಂಹಾಸನಾಧಿಕಾರಿ ಅಲೆ. ಇನಿ ವಿಶ್ವ ಕಲ್ಯಾಣಕಾರಿ ಬಾಬಾ ವಿಶ್ವದ 4 ಕಡೆತ ಜೋಕ್ಲೆನು ತೂದು ಹರ್ಷಿತ ಒಂದುಲ್ಲೇರು. ಮಾತ ಜೋಕುಲು ಸ್ನೇಹ ಅಂಚನೆ ಸಹಯೋಗದ ರೇಖೆಲು ಜೋಕುಲ್ನ ಚಹರೆಡು ತೋಜೊಂದುಂಡು. ಪ್ರತಿಯೋರ್ಯನ ಹೃದಯಡು ಎನ್ನ ಬಾಬಾ ಈ ಗೀತೆನು ಬಾಬಾ ಕೇನೊಂದುಲ್ಲೇರು. ಬಾಬಾ ಸಹ ಪ್ರತಿಕ್ರಿಯೆಡು ಪಣೊಂದುಲ್ಲೇರು. ಓ ಎನ್ನ ಅತಿ ಪ್ರಿಯ ಅತಿ ಮುದ್ದಾಯಿನ ಜೋಕ್ಲೆ ಪ್ರತಿಯೊಂಜಿ ಬಾಲೆ ಪ್ರಿಯಲ ಆದುಲ್ಲೇರು. ಅಂಚನೆ ಮಸ್ತ್ ಸ್ನೇಹಿ ಮುದ್ದಾದುಲ್ಲೇರು. ದಾಯ್ಗ್ ಅಕುಲು ಕೋಟಿಡು ಕೆಲವರು ಅಂಚನೆ ಕೆಲವರಡ್ಲ ಕೆಲವರು ಆದುಲ್ಲೇರು. ಆಯ್ದವರ ಪ್ರಿಯ ಆದುಲ್ಲೇರತ್ತೆ. ಅಕುಲು ಸಹ ಮುದ್ದಾಯಿನ ಜೋಕ್ಲೆನು ಪಂಡ ಆರು ಸಹ ಮುದ್ದಾಯಿನ ಜೋಕ್ಲೆನ್ ತೂದು ಖುಷಿಯಾವಂದುಲ್ಲೇರು. ಜೋಕ್ಲು ಸದಾ ಖುಷಿಟ್ ಡ್ಯಾನ್ಸ್ ಮಲ್ಪುನೇನು ತೂಪೇರು. ಅಂಚನೆ ಸದಾ ತುಯ್ಯರೆ ಇಷ್ಟ ಮಲ್ಪೇರು, ಖುಷಿಟಂತೂ ಉಪ್ಪೇರು. ಅಂಡ ಬಾಬಾ ಸದಾ ಖುಷಿಟ್ಟು ತುಯ್ಯರೆ ಇಷ್ಟ ಮಲ್ಪೇರು, ಸದಾ ಖುಷಿಟ್ ಉಪ್ಪೇರು. ಅತ್ತಂಡ ಖುಷಿಟ್ ಅಂತರ ಬರ್ಪುಂಡೆ. ಕೆಲವೊಂದು ಸಾರಿ ಮಸ್ತ್ ಖುಷಿ, ಕೆಲವೊಂದು ಸಾರಿ ಒಂತೆ ಕಡಿಮೆ, ಅಂಚನೆ ಕೆಲವೊಂದು ಸಾರಿ ಮಸ್ತ್ ಕಡಿಮೆ. ಬಾಬಾ ಸುರೂಕ್ ಸಹ ಪಂತೇರು ವರ್ತಮಾನ ಸಮಯ ವಿಶ್ವಗು ನಿಕುಲು ಜೋಕ್ನ ಈ ಸೇವೆದ ಅವಶ್ಯಕತೆ ಉಂಡು. ನಿಕಲ್ನ ಚಹರಿರ್ದು ನ ಕಣ್ಣರ್ದು ರಡ್ಡು ಪಾತೆರೊರ್ದು ಪ್ರತಿ ಆತ್ಮದ ದುಃಖನು ದೂರ ಮಲ್ಪುಲೆ, ಖುಷಿನು ಕೊರ್ದು ಬುಡ್ಲೆ. ನಿಕ್ಲೆನು ತೂವಂದೇ ಖುಷಿ ಆವಡು. ಆಯ್ನಿರ್ದವರ ಖುಷಿಯಾಯ್ನ ಚಹರೆ ಅತಂಡ ಮೋನೆ ಅತಂಡ ಸಂತೋಷದ ಮೂರ್ತಿ ಸದಾ ಆಲೆ. ದೇಪಂಡ ಮನಸ್ಸುದ ಖುಷಿ ಚಹರೆಡು ಸ್ಪಷ್ಟವಾದ ತೋಜುನು. ಏರೆ ಏತೆ ತಿರುಗೊಂದು ಉಪ್ಪುನಂಚಿನ ತೊಂದರೆಡು ಉಪ್ಪುನಂಚಿನ ದುಃಖದ ಅಲೆಟು ಉಪ್ಪುನಂಚಿನಕುಲು ಖುಷಿಯಾದ ಉಪ್ಪುನವು ಅಸಂಭವ ಪಂದು ಪಂಡ ಅಸಂಭವ ಪಂದು ತೆರಿಯೋನಾಡು. ಆಂಡ ನಿಖಿಲ್ನ ಎದುರುಡು ಬರಂದೆ ನಿಖಿಲ್ನ ಮೂರ್ತಿ ನಿಖಿಲ್ನ ವೃತ್ತಿ ನಿಖಿಲ್ನ ದೃಷ್ಟಿ ಆತ್ಮನು ಪರಿವರ್ತನೆ ಮಲ್ತು ಬಿಡೋಡು. ಇನಿ ಮನಸ್ಸುದ ಖುಷಿಗಾದ ಏತೊಂಜಿ ಖರ್ಚು ಮಲ್ಪೇರು, ಏತೊಂಜಿ ಮನರಂಜನೆದ ಪೊಸ ಪೊಸ ಸಾಧನನು ಮಲ್ಪೇರು. ಅವು ಆದುಂಡು ಅಲ್ಪಕಾಲದ ಸಾಧನೆ, ಅಂಚನೆ ನಿಖಿಲ್ನ ಆದುಂಡು ಸದಾಕಾಲದ ಸತ್ಯ ಸಾಧನೆ. ಐದವರ ಸಾಧನೆ ಆ ಆತ್ಮನು ಪರಿವರ್ತನೆ ಮಲ್ತು ಬಿಡಲು. ಅಯ್ಯೋ ಪಂದು ಬರಡು ಬೊಕ್ಕ ವಾಹು ವಾಹು ಪಣೊಂದು ಪಾಡು ವಾಹು ಅದ್ಭುತವಾದುಂಡು. ಪರಮಾತ್ಮನ ಆತ್ಮವು ಅಂಚಂದು ಈ ಸೇವೆನು ಮಲ್ಪುಲೆ. ಸಮಯ ಪ್ರತಿ ಸಮಯ ಏತು ಅಲ್ಪಕಾಲದ ಸಾಧನೊರ್ದು ಚಿಂತಿತ ಒಂದು ಪೋಪರು. ಅಂಚಿನ ಸಮಯಡು ನಿಖಲ್ನ ಖುಷಿ ಅಕಲಿಗೆ ಆಸರೆ ಆವಡು. ದೇಪಂಡ ನಿಖುಲಂತೂ ಕುಶಿತ ಅದೃಷ್ಟಶಾಲಿ ಆದುಲ್ಲರು, ಕುಶಿತ ಅದೃಷ್ಟಶಾಲಿ ಆದುಲ್ಲರತ್ತೆ. ಅರ್ಧ ಅರ್ಧ ಇಜ್ಜಿತಾನೆ ನಿಖುಲಂತೂ ಕುಶಿತ ಅದೃಷ್ಟಶಾಲಿ ಆದುಲ್ಲರು. ನಿಖಲ್ನಾಥ್ ಕುಶಿತ ಅದೃಷ್ಟಶಾಲಿಲು ಇಡೀ ಕಲ್ಪೊಡು ಒವ್ವೆ ಆತ್ಮ ಇಜ್ಜಿ. ಈತ ನಸೆ ಮೋನೆಡು ಅತ್ತಂಡ ಚಲನೆಡು ಅನುಭವ ಮಲ್ಪಲು ಮಲ್ಪೊಲೆ ಅತ್ತು ಮಲ್ಪವರೆ. ಬ್ರಾಹ್ಮಣ ಜೀವನಡು ಒಂಜಿ ವೇಳೆ ಖುಷಿ ಇಜ್ಜಿ ಪಂಡ ಬ್ರಾಹ್ಮಣ ಅದು ಎಂಚಿನ ಮಲ್ಪರು. ಬ್ರಾಹ್ಮಣ ಜೀವನ ಅರ್ಥ ಕುಶಿತ ಜೀವನ. ಕೆಲವೊಂದು ಸರಿ ಬಾಪ್ತಾದ ತೂಪೆರು ಕೆಲವು ಜೋಕುಲ್ನ ಚಹರಡು ಎಂಚಿನೊಪ್ಪುಂಡು ಪಂಡ ನಿಕುಲು ಮಾತೆಲ್ಲ ತೆರಿಯೊಂದರು ಅಂಚಾದೆ ತೆಲ್ತೊಂದುಲ್ಲರು. ಬಾಪ್ತಾದ ಇಂಚಿನ ಮೋನೆನ ತೂದು ದಯೆ ಬರ್ಪುಂಡು, ಅಂಚನೆ ಒಂತೆ ಆಶ್ಚರ್ಯಲಾಪುಂಡು. ಎನ್ನ ಜೋಕುಲು ಅಂಚನೆ ಉದಾಸ ಈ ರೀತಿ ಆರೆ ಸಾಧ್ಯನೇ ಇಜ್ಜತ್ತೆ. ಉದಾಸ ಪಂಡ ಮಾಯದ ದಾಸ. ಅಂಡ ನಿಕುಲಂತು ಮಾಸ್ಟರ್ ಮಾಯಾಪತಿ ಆದುಲ್ಲರು. ಮಾಯೆ ನಿಕಲ್ನ ಎದುರು ಎಂಚಿನ ಆದುಂಡು. ಪಿಜಿನ್ ಲಾತ್ ಸೈತದ ಪೋಪುನ ಪಿಜಿನು ದೂರೊಡ್ದು ಜೀವಂತ ಉಪ್ಪುಲಂಚ ಆಪುಂಡು. ಅಂಡ ಅವು ಸೈತು ಪೋದುಪ್ಪುನು. ಕೇವಲ ದೂರೊಡ್ದು ಪರಿಶೀಲನೆ ಮಲ್ಪುನ ಶಕ್ತಿ ಬೋಡಾಪುನು. ಎಂಚ ಬಾಬನ ಜ್ಞಾನ ವಿಸ್ತಾರೊಡ್ದು ತೆರೆಯೊಂದಿರತ್ತೆ. ಇಂದುವೇ ರೀತಿ ಮಾಯದ ಮಸ್ತು ರೂಪನು ಪರಿಶೀಲನೆ ಮಲ್ಪುನ ಜ್ಞಾನನು ಎಡ್ಡೆ ಧಾರಣೆ ಮಲ್ತೊನ್ಲೆ. ಅವು ಕೇವಲ ನಿಕ್ಲೆನು ಪೋಡಿಪೌಂಡು. ಎಂಚ ಎಲ್ಲೆ ಜೋಕುಲೆಗ್ ಬಾಬಾ ಪಂಡ ಅಪ್ಪ ಅಮ್ಮ ಅಕ್ಲೆನು ನಿರ್ಭಯ ಆದ್ ಮಲ್ಪರೆಗಾದ್ ಪೋಡಿಪಾಯರು ಎಂಚಿನಲ ಮಲ್ಪುಜಿ ಉದ್ದೇಶಪೂರ್ವಕವಾದ ಪೋಡಿಪವೇರು. ಇಂದುವೇ ರೀತಿ ಮಾಯೆ ತನ್ನ ಸ್ವಂತಾದ ಮಲ್ತೊಂಡ್ರೆ ಮಸ್ತು ರೂಪನು ಧಾರಣೆ ಮಲ್ತೊಂಡು ಏ ಪಾವು ಬಹುರೂಪನು ಅತನ ಮಸ್ತು ರೂಪನು ಧಾರಣೆ ಮಲ್ಪುಂಡು. ಅಪಗನಿಕುಲು ಸಹ ಬಹುರೂಪಿಯಾದ ಅಯ್ನ ಪರಿಶೀಲನೆ ಮಲ್ಪುಲೆ. ಒಂಜಿ ವೇಳೆ ಪರಿಶೀಲನೆ ಮಲ್ಪುಜೇರು ಪಂಡ ವಾ ಗೊಬ್ಬುನು ಗೊಬ್ಬರು ಲಡೈ ಮಲ್ಪೆರೆ ಸುರು ಮಲ್ತು ಬಿಡುಪರು. ಅಯ್ಯೋ ಮಾಯೆ ಬತ್ತದು ಬುಂಡು ಅಂಚೆನೆ ಲಡೈ ಮಲ್ಪುನೆರ್ದವರ ಬುದ್ಧಿ ಮನಸ್ಸು ಸುಸ್ತಾಪುಂಡು. ಐರ್ದು ಬೊಕ್ಕ ಸುಸ್ತಾಪುನಾರ್ದವರ ಎಂಚಿನ ಪನ್ಪರು. ಮಾಯೆ ಮಸ್ತು ಪ್ರಬಲವಾದುಂಡು, ಮಾಯೆ ಮಸ್ತು ತೀಕ್ಷ್ಣವಾದುಂಡು, ಎಂಚಿನಲ ಇಜ್ಜಿ. ನಿಕುಲ ಬಲಹೀನತೆನೆ ಮಾಯದ ಭಿನ್ನ ಭಿನ್ನ ರೂಪವಾದ ಬುಡ್ಪುಂಡು. ಬಾಪ್ತಾದ ಸದಾ ಪ್ರತಿಯೊಂಜಿ ಬಾಲೆಗಳ ಕುಶಿತ ಅದೃಷ್ಟವಂತರನ ನಶೆಟ್ ಕುಶಿತ ಚಹರಿಡು ಅಂಚನೆ ಕುಶಿತ ಮರ್ದನ ತಿಂದುದ ಆರೋಗ್ಯವಂತರು ಅಂಚನೆ ಸದಾ ಕುಶಿತ ಖಜಾನಿರ್ದು ಸಂಪನ್ನ ತುಯ್ಯರ ಇಷ್ಟ ಮಲ್ಪೇರು. ಜೀವನೋಡು ನನದಾದ ಬೋಡು ಮರ್ದು ಅಂಚನೆ ಖಜಾನೆ ಬೊಕ್ಕದಾದ ಬೋಡು ಆಯ್ದವರ ನಿಖಲ್ನ ಕೈತಲು ಕುಶಿತ ಮರ್ದು ಉಂಡೆ ಅತ್ತು ಕೆಲವೊಂದು ಸಾರಿ ಸ್ಟಾಕ್ ಖಾಲಿ ಆದು ಪೋಪುಂಡೆ. ಕುಶಿತ ಖಜಾನೆ ಸಂಪನ್ನವಾದುಂಡು ಸಂಪನ್ನವಾದುಂಡೆ ಏತು ಖರ್ಚಾಪುಂಡು ಆತ ವೃದ್ಧಿ ಆಪುಂಡು. ಒಂಜಿ ವೇಳೆ ಬೇತೆ ವಾ ಪುರುಷಾರ್ಥ ಮಲ್ಪಂದಿತ್ತಂಡಲ ಸಹ ಕೇವಲ 1 ಲಕ್ಷನು ದೀವಲ್ಲೆ ಎಂಚಿನನೆ ಆವಡು ತಮ್ಮ ಮನಸ್ಸದ ಸ್ಥಿತಿತ ಮೂಲಕ ಅತ್ತಂಡ ಒವ್ವೆ ಬೇತೆ ಆತ್ಮದ ಮೂಲಕ ಅತ್ತಂಡ ಪ್ರಕೃತಿದ ಮೂಲಕ ಅತ್ತಂಡ ವಾಯುಮಂಡಲದ ಮೂಲಕ ಎಂಚಿನನೆ ಆಂಡಲ ಸಹ ಯಾನು ಖುಷಿನ ಕಲೆವಂಡ್ರ ಬಲ್ಲಿ. ಇಂದು ಅಂತೂ ಸಹಜ ಪುರುಷಾರ್ಥವಾದುಂಡತ್ತೆ ಅತ್ತನ ಖುಷಿ ಜಾರ್ದು ಪೋಪುಂಡೆ ಸಹಜವಾದುಂಡೆ ಅತ್ತು ಕೆಲವೊಂದು ಸರಿ ಕಠಿಣ ಆದುಪುಂಡೆ. ದೃಢ ಸಂಕಲ್ಪನು ಇಡೀ ಅಂಚನೆ ಪಾತೆರನು ಮರೆತು ಪೋಲಿ. ಒಂಜೇ ಪಾತ್ರನು ಪಕ್ಕ ಮಲ್ತೊಲ್ಲೆ ಯಾನು ಖುಷಿ ಆದುಪ್ಪೊಡು. ಅಪಗ ಪಾತ್ರಳು ಎಂಚ ಅನುಭವ ಆಪುಂಡು. ಗೊಬ್ಬುದ ಸಮಾನ ಅಂಚನೆ ತಮ್ಮ ಗೊಬ್ಬುನು ತೂಪುನ ಸಾಕ್ಷಿತನದ ಸೀಟುದ ಮಿತ್ತು ಸದಾ ಸ್ಥಿತಾಲೆ. ಏರೇ ನಿಖಲ್ನ ಅಪಮಾನ ಮಲ್ಪುನಕ್ಲಾದು ಪಡು ನಿಖಲೆನ್ನು ತೊಂದರೆ ಕುರುಪುನಕ್ಲಾದು ಪಡು ನಿಖಲ್ನ ಸಾಕ್ಷಿತನದ ಸ್ಥಿತಿರ್ದು ತಿರ್ತು ಜಪ್ಪುನ ಜಪುಡವನಕ್ಲಾದು ಪಡು ಆಂಡ ನಿಕುಲು ಸಾಕ್ಷಿತನದ ಸೀಟಿರ್ದು ತಿರ್ತು ಬರೊಚ್ಚಿ ತಿರ್ತು ಬತ್ತು ಬಿಡ್ಪಾರು. ಅಪಗನೆ ಖುಷಿ ಕಡಿಮೆ ಆಯ್ದು ಪೋಪುಂಡು. ಬಾಪ್ತಾದ ಸುರುಕು ಸಹ ರಡ್ಡು ಶಬ್ದನು ಪಣ್ತೇರು ಜೊತೆಗಾರ ಅಂಚನೆ ಸಾಕ್ಷಿ. ಏಪ ಬಾಪ್ತಾದ ಜೊತೆಟುಲ್ಲೇರು ಅಪಗ ಸಾಕ್ಷಿತನದ ಸೀಟು ಸದಾ ಬಲಶಾಲಿ ಆದುಪ್ಪುಂಡು. ಮಾತೆರ್ಲ ಪಣ್ಪೇರು ಬಾಪ್ತಾದ ಜೊತೆಟುಲ್ಲೇರು ಬಾಪ್ತಾದ ಜೊತೆಟುಲ್ಲೇರು ಅಂಡ ಮಾಯೆ ಪ್ರಭಾವ ಬೂರುಂಡು. ಅಂಚನೆ ಪನ್ಪೇರು ಬಾಪ್ತಾದ ಜೊತೆಟುಲ್ಲೇರು ಜೊತೆಟುಲ್ಲೇರು ಅಂಡ ಬಾಬನ ಜೊತೆನು ಇಂಚಿನ ಸಮಯಡು ಉಪಯೋಗ ಮಲ್ಪುಜೇರು ಬರಿಕ್ ಪಾರ್ದು ಬುಡ್ಪೇರು. ಎಂಚ ಏರಾಂಡಲ ಜೊತೆಟಿತ್ತೆರಡ ಒವ್ವೆ ಮಸ್ತ್ ಇಂಚಿನ ಕೆಲಸಲು ಬತ್ತು ಬುಡ್ಂಡ ಅತ್ತಂಡ ಒವ್ವೆ ಇಂಚಿನ ಪಾತೆರಳುಪ್ಪುಂಡು. ಅಪಗ ಜೊತೆಟುಪ್ಪುನಕಲ್ನ ಏಪಲ ಯೋಚನೆ ಬರ್ಪುಜಿ. ಪಾತೆರಡು ವ್ಯಸ್ತಾದು ಬುಡ್ಪೇರು ಇಂಚಿನ ಜೊತೆಗಾರರಾದುಲ್ಲೇರು ಇಂದೆನು ಒತ್ತೊನ್ವೇರು ಅನುಭವನು ಮಲ್ಪೇರು. ಏರಾಂಡಲ ಈ ರೀತಿ ಪನ್ಪುನಕಲುಲ್ಲೇರೆ ಜೊತೆ ಇಜ್ಜಿ ಏರು ಏರ್ಲ ಏರು ಪನ್ಪುಜೇರು ಮಾತೆರ್ಲ ಪನ್ಪೇರು. ಎನ್ನ ಜೊತೆ ಉಳ್ಳೇರು ಇಂದೇನು ಪನ್ಪುಜೇರು. ನಿಖಲ್ನ ಜೊತೆ ಉಳ್ಳೇರು ಪ್ರತಿಯೊರ್ಲ ಪನ್ಪೇರು ಎನ್ನ ಜೊತೆ ಉಳ್ಳೇರು ಎನ್ನ ಜೊತೆಗಾರರಾದುಲ್ಲೇರು. ಮನಸ್ಸಿರ್ದು ಪನ್ಪರೋ ಅತ್ತು ಬಾಯಿರ್ದು ಪನ್ಪರೋ ಮನಸ್ಸಿರ್ದು ಪನ್ಪರ. ಬಾಪ್ತಾದ ಅಂತೂ ಗೊಬ್ಬನು ತೂಪೇರು. ಬಾಬಾ ಜೊತೆಟು ಕುಲ್ದಿರು ಅಂಚೆನೆ ತಮ್ಮ ಪರಿಸ್ಥಿತಿಡು ಐನು ಎದುರಿಸವನೆಟ್ಟು ಈತು ಮಗ್ನ ಆದು ಪೋಪರು. ಜೊತೆಟು ಏರು ಉಳ್ಳೇರು ಪನ್ಪನೆಂಡ್ಲ ಸಹ ತೂಪುಜೇರು. ಅಪಗ ಬಾಬಾ ಇಂಚಿನ ಮಲ್ಪೇರು. ಬಾಬಾ ಸಹ ಜೊತೆಗಾರರ್ದು ಸಾಕ್ಷಿಯಾದ ಗೊಬ್ಬುನು ತೂಪೇರು. ಇತ್ತೆಂತು ಮಲ್ಪೊಡ್ಚಿ ಇಂಚಂತು ಮಲ್ಪೊಡ್ಚಿ ಏಪ ಜೊತೆಗಾರ ಪಂದು ಪನ್ಪರು ಐರ್ದವರ ಜೊತೆ ಅಂತೂ ನಿಭಾವನೆ ಮಲ್ಪರು. ದಯಗ್ ಬರಿಕ್ ಸರಿಸವರು. ಬಾಬಾಗಿಂದು ಇಷ್ಟ ಆದ ಪೂಜಿ ಬಾಬಾ ಇಂದುವೇ ಶುಭ ಆಶೆನು ದೀವನುವೆರು. ಬೊಕ್ಕ ಒಂಜೊಂಜಿ ಬಾಲೆ ಸಹ ಸ್ವರಾಜ್ಯ ಅಧಿಕಾರಿ ಸೋ ವಿಶ್ವರಾಜ್ಯಾಧಿಕಾರಿ ಆದುಲ್ಲೇರು. ನಿಕುಲು ಪ್ರಜೆಯಾದುಲ್ಲರು ತಾನೆ ಪ್ರಜೆಯಂತ ಆಪುನ ಅಂಚಜ್ಜಿ ಅತ್ತೆ ರಾಜರಾದುಲ್ಲರು ಮಹಾರಾಜರಾದುಲ್ಲರು ವಿಶ್ವ ರಾಜರಾದುಲ್ಲರತ್ತೆ. ಪ್ರಜೆಕುಲಿನ ತಯಾರು ಮಲ್ಪುನಕ್ಲಾದುಲ್ಲರು ಪ್ರಜೆಕುಲು ಆಪುನಕ್ಲತ್ ರಾಜರಾಪುನಕ್ಲಾದುಲ್ಲರು ಪ್ರಜೆಕುಲಿನ ತಯಾರು ಮಲ್ಪುನಕ್ಲಾದುಲ್ಲರು. ಐರ್ದವರ ರಾಜ ಒಲ್ಪ ಕುಲ್ವೆನ ಕುಲ್ವೆ ತಾನೆ ಸಿಂಹಾಸನದ ಮಿತ್ತು ಕುಲ್ವೆ ತಾನೆ. ಏಪ ಪ್ರಾಕ್ಟಿಕಲ್ ರಾಜನ ನಶೆಟುಪ್ಪೆರು ಪಂಡ ಸಿಂಹಾಸನದ ಮಿತ್ತು ಕುಲ್ವೆರು ಕುಲ್ವೆರತ್ತೆ. ಐರ್ದವರ ಸಾಕ್ಷಿತನದ ಸಿಂಹಾಸನವನ್ನು ಬುಡೊಡ್ಚಿ ಬೇತೆ ಬೇತೆ ಪುರುಷಾರ್ಥ ಮಲ್ಪರು ಐಟು ಸುಸ್ತಾದ ಬುಡ್ಪರು. ಇನಿ ಮನಸ್ಸಿರ್ದು ಮಲ್ತೆ ಎಲ್ಲೆ ವಾಚೋಡ್ದು ಮಲ್ತೆ ಸಂಬಂಧ ಸಂಪರ್ಕೊಡ್ದು ಪುರುಷಾರ್ಥ ಮಲ್ತೆ ಪಂಡ ಸುಸ್ತಾದ ಬಿಡ್ಪಾರು. ಒಂಜೇ ಪುರುಷಾರ್ಥ ಮಲ್ಪಲೆ ಸಾಕ್ಷಿ ಅಂಚಿನ ಹರ್ಷಿತ ಮುಖವಾದ ಸಿಂಹಾಸನಾಧಿಕಾರಿಯಾದುಪ್ಪಡು. ಈ ಸಿಂಹಾಸನವನ್ನು ಏಪಲ ಸಹ ಬುಡೋರ್ಚಿ ಎರಾಂಡಲ ರಾಜಗಂಭೀರವಾದ ಸಿಂಹಾಸನದ ಮಿತ್ತು ಕುಲ್ಲೊಂದು ಮಸ್ತ್ ಕ್ರೋಧಿತವಾದ ಸಿಂಹಾಸನದ ಮಿತ್ತು ಕುಲ್ಲೊಂದೆರಡ ಅಫಿಸಿಯಲ್ ಅಧಿಕೃತವಾದ ಕುಲ್ಲೆರಡ ಎಡ್ಡೆಪ್ಪುಡೆ ಮೊಕಲಂತೂ ರಾಜರತ್ತು ಎಂದು ಪನ್ಪೇರು. ಆಯ್ದವರ ನಿಕುಲು ಸದಾ ಸಿಂಹಾಸನಾಧಿಕಾರಿಯಾದುಲ್ಲರತ್ತೆ. ಆ ರಾಜರಂತೂ ಕೆಲವೊಂದು ಸರಿ ಸಿಂಹಾಸನದ ಮಿತ್ತು ಕುಲ್ಲುರು, ಕೆಲವೊಂದು ಸರಿ ಕುಲ್ಲುಜೇರು. ಆಂಡ ಸಾಕ್ಷಿತನದ ಸಿಂಹಾಸನದ ಇಂಚಿನ ಸಿಂಹಾಸನವಾದುಂಡು ಓಯ್ತ ಮಿತ್ತು ಪ್ರತಿ ಕಾರ್ಯ ಮಲ್ತೊಂದು ಪೇರು ಸಹ ಸಿಂಹಾಸನಾಧಿಕಾರಿಯಾದ ಪೋಲಿ ಜಪ್ಪೊಡುಂದಿಜ್ಜಿ ಜೆತ್ತೊಂದುಲ ಸಿಂಹಾಸನಾಧೀಶರು ಪಣೊಂದು ನಡತೊಂದು ಸಂಬಂಧ ಸಂಪರ್ಕೊಡು ಬರೊಂದು ಸಿಂಹಾಸನಾಧೀಶರು ಸಿಂಹಾಸನದ ಮಿತ್ತು ಕುಲ್ಲು ನಾವು ಬರ್ಪುಂಡು ಅತ್ತೆ ಅತ್ತು ಬರ್ಪುಜೆ ಜಾರ್ದು ಪೋಪುಂಡೆ. ಸಾಕ್ಷಿತನದ ಸಿಂಹಾಸನಾಧಿಕಾರಿ ಆತ್ಮ ಬಂದು ಸಹ ಒಬ್ಬೇ ಸಮಸ್ಯೆ ತೊಂದರೆಡು ಬರ ಸಾಧ್ಯ ಇಜ್ಜಿ. ಸಮಸ್ಯೆ ಸಿಂಹಾಸನದ ತೀರ್ತು ಒರಿದು ಬಿಡ್ಪುಂಡು. ಅಂಚಿನ ನಿಕುಲು ಸಿಂಹಾಸನದ ಮಿತ್ತ ಉಪ್ಪರು ಸಮಸ್ಯೆ ನಿಕುಲ್ನ ಎದುರುಡು ತರೆನು ದೆರ್ಪೆರೆ ಸಾಧ್ಯ ಇಜ್ಜಿ. ತೀರ್ತುಗು ದಮನ ಅದು ಒರಿಯುಂಡು ಪಂಡ ತರೆ ಬಗ್ಗ ಉಂಡು. ನಿಕ್ಲಿಗೆ ತೊಂದರೆ ಕೊರ್ಪುಜಿ. ಅಂಚನೆ ಏರನೆ ದಮನ ಮಲ್ತೊಂದು ಇತ್ತೆರಡ ಉಲೈಡೆ ಸಮಾಪ್ತಿಯಾದ ಬುಡ್ಪುಂಡು. ಬಾಪ್ತಾದಾಗ ಇಂಚಿನ ಸಮಯದ ಆಶ್ಚರ್ಯ ಆದಪ್ಪುನು ನಿಕ್ಲು ಆಶ್ಚರ್ಯ ಪಡೋ ದೆತನೊಚ್ಚಿ ತಮ್ಮ ಮಿತ್ತು ಭಲೆ ಆಶ್ಚರ್ಯ ಮಲ್ಪಲೆ ಆಂಡ ಬೇತಕ್ಲ ಮಿತ್ತ ಆಶ್ಚರ್ಯ ಪುಂಡು ಎನ್ನ ಜೋಕುಲು ಇಂದು ದಾದ ಮಲ್ತೊಂದುರ್ಲೇರು ಸಿಂಹಾಸನದ ಮಿತ್ತಿರ್ದು ತಿರ್ತು ಜತ್ತೊಂದುರ್ಲೇರು ಏಪ ಸಿಂಹಾಸನ ಅಧಿಕಾರಿಯಾದ ಪುನಂಚಿನ ಸಂಸ್ಕಾರ ಇತ್ತಿರ್ದೆ ಪಾಡೊಂಡೆರಡು ಅಪಗ ವಿಶ್ವದ ಸಿಂಹಾಸನದ ಮಿತ್ತಲ ಸಹ ಕುಳ್ಳುವರು. ಒಂಜಿ ವೇಳೆ ಮುಲ್ಪ ಸದಾ ಕಾಲಗಾದು ಸಿಂಹಾಸನ ರೂಢರಾದ ಇಜ್ಜಂದೆತ್ತಂಡ ಅಲ್ಪಲ ಸಹ ಸದಾ ಅರ್ಥಾತ್ ಏತು ಸಮಯ ಸಂಪೂರ್ಣವಾದಿತ್ತರು ಆತ ಸಮಯ ಕುಲ್ಲು ಅಂದರೆ ಸಾಧ್ಯ ಆದ ಪೂಜೆ. ಮಾತಾ ಸಂಸ್ಕಾರನು ಇತ್ತೇನೆ ಜಿಂಜವನುಡು ಐದು ಬಕ್ಕ ಮುಲ್ಪ ಜಿಂಜವನ ಸಂಸ್ಕಾರಗಳೇ ಸತ್ಯಗೊಟ್ಟು ಕಾರ್ಯ ಮಲ್ಪುಂಡು. ರಾಯಲ್ಟಿದ ಸಂಸ್ಕಾರ ಇತ್ತೆರ್ದೇ ಜಿಂಜವನುಡು ಇಂಚ ತಿರಿಯೋರ್ಚಿ ನಲ್ಲ ಒಂದೇ ಸಮಯ ಒರಿದು ಇತ್ ಇತ್ಯಂತೂ ವಿನಾಶ ಆಪುಜಿ ಇಂಚ ಯೋಚನೆ ಮಲ್ಪುಜಿ. ವಿನಾಶ ಇತ್ತಿತ್ತಿಲೆಕ್ಕನೆ ಆಪುಂಡು. ನಿಕ್ಲಿನ ನಿಕುಲು ತಯಾರಾದುಲ್ಲರ ಪಂದು ಕೇನ್ಲೆ ಆಪುಜಿ ಮಾತಲ ಇತ್ತಿತ್ತಿಲೆಕ್ಕನೆ ಆಪುಂಡು. ನಿಕುಲು ಸಹ ಎಂಚ ಬ್ರಾಹ್ಮಣರಾದುಲ್ಲರು ಇತ್ತಿತ್ತಿಲೆಕ್ಕನೆ ಸಂದೇಶ ತಿಕ್ಕನು ಪ್ರದರ್ಶನ ತೂಯರು ಸಂಪರ್ಕ ಸಂಬಂಧಡು ಬತ್ತರು ಅಂಚನೆ ಬದಲಾದ ಉಡಿಯರು ಇಂಚಿನ ತಾರೀಖಿದ್ದಾನೆ ಬ್ರಾಹ್ಮಣರಾಕೋ ಪಂದು ಯೋಚನೆ ಮಾಡ್ತಾರ್ದಾನೆ. ಇತ್ತಿತ್ತಿಲೆಕ್ಕನೆ ಆಡತ್ತೆ ಆಯ್ತವರ ಪರಿವರ್ತನೆಲ್ಲ ಸಹ ಇತ್ತಿತ್ತಿಲೆಕ್ಕನೆ ಆಪುಂಡು. ನಿಕ್ಲಿನ್ ಸುರುಕು ಮಾಯೆ ನನಾತ್ ಜೋಕ್ಲ ಟಿಕೆಟ್ ಕನಪುಂಡು ಯೋಚನೆ ಮಲ್ಪರು ಯಾನಂತೂ 2000 ಪಂದು ತೆರಿಯೊಂದೆ ಇತ್ಯವು ಸಹ ಪೂರ್ತಿ ಆಂಡು ಇತ್ಯಾಂಡಲ ಒಂತೆ ವಿಶ್ರಾಂತಿ ಮಲ್ಪುಗ ಮಾಯೆ ಸುರುಕು ಎನ್ನ ಜಾದುನು ಸ್ಪ್ರೆಡ್ ಮಲ್ಪುಂಡು ಜೋಕ್ಲ ಟಿಕೆಟ್ ಕನಪುಂಡು. ಒವ್ವೆ ಪಾತೆರಡು ಸೇವೆಯವಡು ಯೋಗಡಾವಡು ಧಾರಣೆಡಾವಡು ಸಂಬಂಧ ಸಂಪರ್ಕಡಾವಡು ಇಂದು ಅಂತೂ ನಡಪುಂಡು. ಇತ್ಯಂತೂ ನಡತೊಂದೇ ಬೈದರು ಬೈದರು. ಈ ರೀತಿ ಸುರುಕು ಮಾಯೆ ಜೋಕ್ಲ ಟಿಕೆಟ್ ಕನಪುನ ಪ್ರಯತ್ನ ಮಲ್ಪುಂಡು. ಐದು ಬೊಕ್ಕ ಇತ್ತಿತ್ತಿಲೆಕ್ಕನೆ ವಿನಾಶ ಆಪುಂಡು. ಐದು ಬೊಕ್ಕ ನಿಕುಲು ಪನೊಡ್ಚಿ ಈ ರೀತಿಲ ಆಪುಂಡು ಪಂದು ಬಾಪ್ತಾದಂತೂ ಎಂಕಲಿಗೆ ಈ ಪಾತೆರನು ಪಂತಿನೇ ಇಜ್ಜಿ ಅಂಚ ಅಂದು ಸುರುಕೆ ಪಣಂದುಲ್ಲೇರು. ಒವ್ವೆ ಪಾತೆರಡು ಪಂದು ಸಹ ಜೋಕ್ಲಟಿಗೆನು ತೋಜಿಪವರ್ಚಿ 4 ಸಬ್ಜೆಕ್ಟೆಡ್ ಅಲರ್ಟ್ ಇತ್ತೆಲ ಸಹ ಎಂಚನೆ ಆಯರು ಅಲರ್ಟ್ ಆ ಸಮಯಡು ಪನೋರ್ಚಿ ಬಾಪ್ತಾದ ಇತ್ತೆ ನಿಕುಲು ಬಲೆ ಇತ್ತೆಲ ಜೊತೆ ನಿಭಾವನೆ ಮಲ್ಪಲೆ ಇತ್ತೆ ಒಂತೆ ಶಕ್ತಿನ ಕೊರ್ಲೆ ಆ ಸಮಯಡು ಕೊರ್ತಿಜಿ ಇತ್ತೆ ಏತು ಶಕ್ತಿ ಬೋಡು ಆ ರೀತಿಡು ಬೋಡು ಆತು ಜಮ ಮಲ್ತೊಂದು ಬುಡ್ಲೆ ಮಾತೆರುಗಳ ಜಮ ಮಲ್ತೊಂಡ್ರೆ ಅನುಮತಿ ಉಂಡು ಓಪನ್ ಆಯಿನ ಭಂಡಾರವಾದುಂಡು ಏತು ಶಕ್ತಿ ಬೋಡು ವಾ ಶಕ್ತಿ ಬೋಡು ದೆತೊಂದು ಬುಡ್ಲೆ. ಪರೀಕ್ಷೆದ ಸಮಯಡು ಶಿಕ್ಷಕರ ಅತ್ತಂಡ ಪ್ರಿನ್ಸಿಪಾಲ್ ಸಹಾಯ ಮಲ್ಪುಜೇರು. ಡಬಲ್ ವಿದೇಶಿ ಜೋಕ್ಲೆನ್ ತೂದು ಬಾಬಲ ಸಹ ಡಬಲ್ ಖುಷಿ ಪಡಪೆರು ದಯಗ್ ದೇಪಂಡ ಡಬಲ್ ವಿದೇಶಿಯರಿಗೆ ಸ್ವಯಂನು ಪರಿವರ್ತನೆ ಮಲ್ತೊನ್ನೆಟ್ಟು ಡಬಲ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಆಯ್ನಿರ್ದವರ ಏಪ ಬಾಪ್ತಾದ ಡಬಲ್ ವಿದೇಶಿ ಜೋಕ್ಲೆನ್ ತೂನಗ ಡಬಲ್ ಖುಷಿ ಪಡೆಪೆರು. ವಾಹು ಎನ್ನ ಡಬಲ್ ವಿದೇಶಿ ಜೋಕುಲೆ ವಾಹು ಡಬಲ್ ವಿದೇಶಿಯರು ಕೈ ದೆರ್ಪುಲೆ ಪಂಡ ವಿಶ್ವದ ಮಸ್ತ್ ದೇಶರ್ದು ಸುಮಾರು 1000 ಸಹೋದರ ಸಹೋದರಿ ಸಭೆಟ್ಟು ಉಪಸ್ಥಿತಿ ಇರ್ತಾರೆ. ವಾಹ್ ಮಸ್ತ್ ಎಡ್ಡೆವು ಡಬಲ್ ತಾಟಿನ ಬೊಟ್ಟೊಲೆ. ಬಾಪ್ತಾದ ವಿದೇಶದ ಸೇವೆಡ್ ಸಮಾಚಾರನು ಕೇನೊಂದುಪ್ಪೆರ್, ತೂವೊಂದುಲ ಉಪ್ಪೆರ್. ಫಲಿತಾಂಶಡ್ ಸೇವೆದ ಉಮ್ಮಂಗ ಉತ್ಸಾಹ ಬಹಳ ಮಸ್ತ್ ಎಡ್ಡೆ ಆದುಂಡು. ಕೇವಲ ಕೆಲವೊಂದು ಸರಿ ತಮ್ಮ ಮಿತ್ತ್ ಸೇವೆದ ಪುದೆನ್ ದೆತ್ತೊಂದು ಬುಡ್ಪೆರ್. ಪುದೆನ್ ದೆತ್ತೊನೊಡ್ಚಿ. ಪುದೆನ್ ಬಾಬಾ ಕೊರ್ದು ಬುಡ್ಲೆ. ಬಾಬಾಗಾದ್ ಆ ಪುದೆ ಎಂಚಿನಲ ಅತ್ತು. ಅಂಡ ನಿಕುಲು ಸೇವೆದ ಪುದೆನ್ ದೆತ್ತೊನರು ಪಂಡ ಸುಸ್ತಾದ್ ಬುಡ್ಪಾರು. ಸೇವೆನ್ ಮಸ್ತ್ ಎಡ್ಡೆ ಮಲ್ಪಾರು. ಸೇವೆದ ಸಮಯಡ್ ಸುಸ್ತಾದ್ ಪೂಜೆ. ಆ ಸಮಯಡ್ ಮಸ್ತ್ ಎಡ್ಡೆ ಚೆಹರೆದ ಫೋಟೋ ದೆಪ್ಪುನಂಚಿನಾದ್ ಪೋಡು. ಅಂಡ ಕೆಲವೆರ್ ಸೇವೆರ್ದು ಬೊಕ್ಕ ಒಂತೆ ಸುಸ್ತಾಪೆರು. ಮೋನೆಡ್ ತೋಜುಂಡು. ಬಾಬಾ ಪನ್ಪೆರು ಪುದೆನ್ ದಾಯೆಗ್ ದೆರ್ಪರು. ಪುದೆನ್ ದೆರ್ಪುನವು ಇಷ್ಟ ಆಪುಂಡೆ ಅತ್ತು ಅಭ್ಯಾಸವಾದ್ ಬುಡ್ತುಂಡೆ. ಪುದೆನ್ ದೆರ್ಪೊಡ್ಚಿ. ಏಪ ಬಾಬಾ ಜೊತೆಟ್ ಪೂಜಿರು ಅಪಗ ಪುದೆ ಆದುಪ್ಪುನು. ಯಾನ್ ಮಲ್ತೆ, ಯಾನ್ ಮಲ್ಪೆ, ಯಾನ್ ಮಲ್ತೆ ಅಪಗ ಪುದೆಯಾದ್ ಬುಡ್ಪುನು. ಬಾಬಾ ಜೊತೆಟ್ ಉಲ್ಲೆರು, ಬಾಬನ ಕಾರ್ಯವಾದುಂಡು, ಬಾಬಾ ಮಲ್ತೊಂದುಲ್ಲೆರು ಅಪಗ ಪುದೆ ಆದುಪ್ಪುಜಿ. ಹಗುರವಾದ್ ಡ್ಯಾನ್ಸ್ ಮಲ್ತೊಂದುಪ್ಪಾರು. ಇಂಚ ಡ್ಯಾನ್ಸ್ ಮಸ್ತ್ ಎಡ್ಡೆ ಮಲ್ಪರು ಅತ್ತೆ. ಡಬಲ್ ವಿದೇಶಿಯರ್ನ ಕುಣಿತ ತುಯೆರೆ ಅತ್ತಂಡ ಡ್ಯಾನ್ಸ್ ತುಯೆರೆ ಮಸ್ತ್ ಎಡ್ಡೆ ಆದುಪ್ಪುನು. ನಿಕ್ಲೆ ಸುಸ್ತು ಮಲ್ತೊನುಜಾರು. ಪರಿಸ್ಥಿತಿ ಲೆಕ್ಕ ಮಲ್ಪರು. ಭಾರತದಕುಲು ಮಲ್ಪುನ ಡ್ಯಾನ್ಸ್ ಕಾಲನು ಸುಸ್ತು ಸುಸ್ತು ಮಲ್ಪನು. ಕೈನ್ ಸುಸ್ತು ಮಲ್ಪನು. ಅಂಡ ವಿದೇಶಿಯರು ಡ್ಯಾನ್ಸ್ ಸಹ ಲೈಟ್ ಮಲ್ಪರು ಪಂಡ ಹಗುರಾದ್ ಮಲ್ಪರು. ಐದವರ ಈ ಸೇವೆನ್ ಸಹ ಒಂಜಿ ಡ್ಯಾನ್ಸ್ ಪಂದ್ ತೆರಿಯೊನ್ಲೆ. ಗೊಬ್ಬು ಪಂದ್ ತೆರಿಯೊನ್ಲೆ. ಸುಸ್ತಾವೊಡ್ಚಿ. ಬಾಪ್ತಾದಗ ಫೋಟೋ ಇಷ್ಟ ಆದುಪ್ಪುಜಿ. ಸೇವೆದ ಉಮ್ಮಂಗ ಉತ್ಸಾಹ ಎಡ್ಡೆ ಆದುಂಡು. ಅಂಚೆನೆ ಇಂದೆತ ಫಲಿತಾಂಶಲ ಸಹ ಬಾಬನ ಕೈತಲುಂಡು. ಇತ್ತೆ ಇಲ್ಲಿಯ ಪಾತೆರಡು ಏರುಪೇರುಡು ಬರ್ಪುನ ಸಂಖ್ಯೆ ಮಸ್ತ್ ಕಡಿಮೆ ಆದುಂಡು. ಮೆಜಾರಿಟಿ ಸರಿಯಾದ ಉಂಡು ಉಲ್ಲೆರು. ಬಾಕಿ ಒಂತೆ ಸಂಖ್ಯೆಡ್ ಕೆಲವೊಂದು ಸರಿ ಒಂತೆ ಏರುಪೇರುಡು ತೋಜಿದ್ ಬರ್ಪೆರು. ಅಂಡ ಆದಿದ ಫಲಿತಾಂಶ ಅಂಚೆನೆ ಇತ್ತೆದ ಫಲಿತಾಂಶಡು ಮಸ್ತ್ ಎಡ್ಡೆ ಅಂತರ ಉಂಡು. ಈ ರೀತಿ ತೋಜಿದ್ ಬರ್ಪುನತ್ತೆ. ಇತ್ತೆ ಕೋಮಲತೆನ್ ಬುಡೊಂದು ಪೋವೊಂದುಲ್ಲಾರ್. ಬಾಪ್ತಾದಗ ಫಲಿತಾಂಶನು ತೂದು ಖುಷಿಯಾಪುನು. ಇತ್ತೆ ಇಲ್ಲಿಲ್ಲಿಯ ಮೈಕ್ ಸಹ ತಯಾರು ಮಲ್ತೊಂದುಪ್ಪರು. ಇತ್ತೆ ಇಲ್ಲಿಯ ಮೈಕ್ ಆದುಲ್ಲೆರು. ಅಂಡ ಎಲ್ಲಿರ್ದು ಮಲ್ಲಕ್ಲು ಮುಟ್ಟಲ ಬರೊಂದು ಪೋಪೆರು. ಬಾಪ್ತಾದಗ ನೆನಪುಂಡು ಆದಿಡ್ ಈ ವಿದೇಶದ ಶಿಕ್ಷಕಿಯರು ಪನೊಂದಿತ್ತೆರು ವಿಐಪಿ ಜನಕ್ಲೆನ್ ಭೇಟಿಯಾಪುನನೆ ಮಸ್ತ್ ಕಷ್ಟ ಆದುಂಡು. ಬರ್ಪುನಂತು ಬುಡಿ ಭೇಟಿಯಾಪುನಲ ಸಹ ಕಠಿಣವಾದುಂಡು. ಅಂಚೆನೆ ಇತ್ತೆ ಸಹಜವಾದ ಬುಡ್ತುಂಡು. ದೇಪಂಡ ನಿಕುಲು ಸಹ ವಿಐಪಿ ಐಪಿ ಆದ್ ಪೋಂದುಲ್ಲರು. ಐದವರ ನಿಕುಲ್ನ ಎದುರುಡು ವಿಐಪಿ ಎಂಚಿನಾದುಲ್ಲೆರು. ಒಟ್ಟಾರೆ ವಿದೇಶಿಯರ್ನ ಫಲಿತಾಂಶ ಎಡ್ಡೆ ಆದುಂಡು. ಸೆಂಟರ್ಲು ಸಹ ಎಡ್ಡೆ ಆದುಂಡು. ವೃತ್ತಿನ ಪ್ರಾಪ್ತಿ ಮಲ್ತೊಂದು ಪೋಂದುಲ್ಲಾರು. ಭಾರತಡು ಹ್ಯಾಂಡ್ಸ್ ಇಜ್ಜಿ. ಇಜ್ಜಿ ಪಂಡಿತ್ತಂಡ ಭಾರತಡ್ಲ ಸಹ ಸೇವಾ ಕೇಂದ್ರಗಳಂತೂ ಮಸ್ತ್ ಓಪನ್ ಆದುಪ್ತಿದು. ಒಂಜೊಂಜಿ ಜೋನಿದಕುಲು ಪನ್ಪೆರು ಹ್ಯಾಂಡ್ಸ್ ಪಂಡ ಸೇವೆ ಮಲ್ಪನಕುಲು ಇಜ್ಜಿ ಪಂದು. ಐದವರ ಈ ವರ್ಷ ಹ್ಯಾಂಡ್ಸ್ ತಯಾರು ಮಲ್ಪನ ಸೇವೆ ಮಲ್ಪಲೆ. ಹ್ಯಾಂಡ್ಸ್ ಕೇನೊಡ್ಚಿ ತಯಾರು ಮಲ್ಪಲೆ. ನನಾತ್ ದಾನ ಪುಣ್ಯ ಮಲ್ಪಲೆ. ವಿದೇಶಡು ಇಂದು ಮಸ್ತ್ ಎಡ್ಡೆ ವಿಧಿಯಾದುಂಡು. ಒಲ್ಪನೆ ಸೇವಾ ಕೇಂದ್ರ ತಯಾರಾಪುಂಡು ಅತ್ತಂಡ ಓಪನ್ ಆಪುಂಡು ಅಡೆ ಮುಟ್ಟನೆ ಲೌಕಿಕ ಕಾರ್ಯನು ಮಲ್ಪುವೆರು. ಅಂಚೆನೆ ಸೇವಾ ಕೇಂದ್ರನು ನಡಪವೆರು. ಎಂಚ ನಡಪುನಿ ಏರು ನಡಪವೆರು ಈ ತೊಂದರೆಗಳು ಕಡಿಮೆ ಉಂಡು. ನಿಕುಲು ಈ ರೀತಿ ಯೋಚನೆ ಮಲ್ಪೊಡ್ಚಿ. ಎಂಕುಲು ಲೌಕಿಕ ಕೆಲಸ ದಾಯೆಗ್ ಮಲ್ಪೊಡು ಇಂದು ಅಂತೂ ನಿಕುಲ್ನ ಸೇವೆದ ಸಾಧನವಾದುಂಡು. ಲೌಕಿಕ ಕಾರ್ಯನು ಮಲ್ಪುಜಿ ಅಂಡ ಅಲೌಕಿಕ ಕಾರ್ಯದ ನಿಮಿತ್ತ ಆರೆಗಾದ್ ಲೌಕಿಕ ಕಾರ್ಯನು ಮಲ್ಪರು. ಒಲ್ಪ ಪೋಪರು ಅಲ್ಪ ಸೇವಾ ಕೇಂದ್ರನು ಓಪನ್ ಮಲ್ಪುನ ಉಮ್ಮಂಗೊಪ್ಪುಂಡು ಅತ್ತೆ. ಐದವರ ಲೌಕಿಕ ಕಾರ್ಯನು ಓಡೆ ಮುಟ್ಟ ಮಲ್ಪುನವು ಈ ರೀತಿ ಯೋಚನೆ ಮಲ್ಪೊಡ್ಚಿ. ಲೌಕಿಕ ಕಾರ್ಯ ಅಲೌಕಿಕ ಕಾರ್ಯದ ನಿಮಿತ್ತ ಅದು ಮಲ್ಪರು. ಐದವರ ನಿಕುಲು ಸಮರ್ಪಿತ ಆದುಲ್ಲರು. ಲೌಕಿಕತನ ಉಪ್ಪಂದೆಪ್ಪಡು. ಅಲೌಕಿಕತನ ಇತ್ತಂಡ ಲೌಕಿಕ ಕಾರ್ಯಡ್ಲ ಸಹ ಸಮರ್ಪಿತ ಆದುಲ್ಲರು. ಲೌಕಿಕ ಕಾರ್ಯನು ಬುಡ್ದು ಸಮರ್ಪಣಾ ಸಮಾರೋಹನು ಆಚರಣೆ ಮಲ್ಪೊಡು. ಇಂಚಿನ ಪಾತೆರ ಇಜ್ಜಿ. ಇಂಚ ಮಲ್ಪುನೆರ್ದವರ ವೃತ್ತಿ ಎಂಚಾಪುಂಡು. ಅಂಚಾದ್ ಲೌಕಿಕ ಕಾರ್ಯ ಮಲ್ತೊಂದು ಅಲೌಕಿಕ ಕಾರ್ಯದ ನಿಮಿತ್ತ ಆದುಲ್ಲರು. ಐದವರ ಒಯ್ನು ನಿಮಿತ್ತ ಲೌಕಿಕ ಪಂದ್ ತೆರಿಯೊನರು. ಅಂಚೆನೆ ಅಲೌಕಿಕತೆಡುಪ್ಪರು. ಅಂಚಿನ ಆತ್ಮಲೆಗ್ ಡಬಲ್ ಅತ್ತು ಪದಮದಾತ್ ಶುಭಾಶಯಲು. ಕೇವಲ ಟ್ರಸ್ಟಿಯಾದ್ ಮಲ್ಪೊಡು. ಎನ್ನ ತನಡು ಬರ್ರೆ ಬಲ್ಲಿ. ಯಾನ್ ಈತ್ ಕೆಲಸನು ಮಲ್ಪೆ ಎನ್ನ ತನ ಉಪ್ಪೆರೆ ಬಲ್ಲಿ. ಮಲ್ತದು ಮಲ್ಪವನಾರು ಮಲ್ಪವಂದುಲ್ಲೆರು. ಯಾನ್ ಇನ್ಸ್ಟ್ರುಮೆಂಟ್ ಆದುಲ್ಲೆ. ಶಕ್ತಿದ ಆಧಾರದ ಮಿತ್ತ್ ನಡತೊಂದುಲ್ಲೆ. ಎಡ್ಡೆ ವಿಷಯ. ಇನಿ ಡಬಲ್ ವಿದೇಶಿಯರ್ನ ಟರ್ನ್ ಆದುಂಡು. ನಿಕ್ಲೆಗ್ಲ ಸಹ ಡಬಲ್ ವಿದೇಶಿಯರ್ನ ತೂದು ಖುಷಿಯಾಪುಂಡತ್ತೆ. ಮಾತ ಡಬಲ್ ವಿದೇಶಿಯರು ಹರ್ಷಿತ ಆದುಲ್ಲರ. ಕೈರ್ದ್ ಚಪ್ಪಾಲೆ ಅತ್ತಂಡ ಕೈರ್ದು ತಾಟಿ ಬೊಟ್ಟುಲೆ. ಇತ್ತೆ ಮಧುಬನಟಂತೂ ಮಾಯೆ ಬರ್ಪುಜಿ. ಎಡ್ಡೆ ವಿಷಯ. ಒಂಜಿ ಸೆಕೆಂಡ್ ಬಾಬನ ಸಮಾನ ಅಶರೀರ ಸಾಧ್ಯನೆ. ಒಂಜಿ ಸೆಕೆಂಡ್ ಪೂರ್ಣ ವಿರಾಮ ಪಾಡ್ಲೆ. ಅಂಚನೆ ಅಶರೀರ ಸ್ಥಿತಿ ಸ್ಥಿತಾಲೆ ಸ್ಥಿತಾದ ಬುಡ್ಲೆ. ಬಾಪ್ತಾದ 3 ನಿಮಿಷದ ಕಾಲ ಡ್ರಿಲ್ ಮಲ್ಪಯರು. ಎಡ್ಡೆ ವಿಷಯ. ಇಡೀ ದಿನೊಟ್ಟು ಕುಡ ಕುಡ ಈ ಅಭ್ಯಾಸನು ಮಲ್ಪಲೆ. 4 ಕಡೆತ ಸರ್ವ ಮಾಯಜೀತು ಪ್ರಕೃತಿ ಜೀತು ಸಾಕ್ಷಿತನದ ಸಿಂಹಾಸನಾದಿಸ ಜೊತೆಗಾರನ ಜೊತೆತ ಸದಾ ಅನುಭವ ಮಲ್ಪನಾರ್ ಅಕುಲು ಸದಾ ದೃಢತೆರ್ದು ಸಫಲತೆನು ಕೆಕ್ಕಿಲ್ದ ಮಾಲೆಯಾದ ಮಲ್ತೊನ್ನಕುಲು ಸದಾ ಬಾಬನ ಸಮಾನ ಲೈಟ್ ಆಪನಕುಲು ಸದಾ ತಮ್ಮ ಶಕ್ತಿದ ಮೂಲಕ ವಿಶ್ವನು ದುಃಖ ಶಾಂತಿದ ಬಲಹೀನತೆರ್ದು ಬುಡ್ಪವನಕುಲು. ಇಂಚಿನ ಮಾಸ್ಟರ್ ಸುಖದ ಸಾಗರ, ಖುಷಿದ ಸಾಗರ, ಪ್ರೀತಿದ ಸಾಗರ, ಜ್ಞಾನದ ಸಾಗರ ಬಾಬನ ಸಮಾನ ಜೋಕ್ಲೆಗ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ. ಪರಿಶೀಲನೆ ಮಲ್ಪನಂಚಿನ ನಿರ್ಣಯ ಮಲ್ಪನಂಚಿನ ಶಕ್ತಿದ ಮೂಲಕ ಸೇವೆಡು ಸಫಲತೆ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಸಫಲತಾ ಮೂರ್ತಿ ಭವ. ಏರು ಪರಿಶೀಲನೆ ಮಲ್ಪನ ಶಕ್ತಿದ ಮೂಲಕ ಬಾಬನ ಅಕ್ಲೆನ ಸಮಯನು ಬ್ರಾಹ್ಮಣ ಪರಿವಾರನು ಬೊಕ್ಕ ತಮ್ಮ ಶ್ರೇಷ್ಠ ಕರ್ತವ್ಯನು ಗುರುತು ಮಲ್ತದು ಐದು ಬೊಕ್ಕ ನಿರ್ಣಯ ಮಲ್ಪೇರು. ಎಂಚಿನ ಆವೋಡು ಬೊಕ್ಕ ಎಂಚಿನ ಮಲ್ಪೋಡು ಅಕುಲೇ ಸೇವೆ ಮಲ್ಪೇರು. ಕರ್ಮ ಅತ್ತಂಡ ಸಂಬಂಧ ಸಂಪರ್ಕಡು ಬರೊಂದು ಸದಾ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ತೊನರು. ಮನಸ ವಾಚ ಕರ್ಮನ ಮಾತ ಪ್ರಕಾರದ ಸೇವೆಡು ಸಫಲತಾ ಮೂರ್ತಿಯ ಆಧಾರವಾದುಂಡು. ಪರಿಶೀಲನೆ ಮಲ್ಪುನ ಬೊಕ್ಕ ನಿರ್ಣಯ ಮಲ್ಪುನ ಅಂಚಿನ ಶಕ್ತಿ. ಸ್ಲೋಗನ್: ಜ್ಞಾನ ಯೋಗದ ಲೈಟ್ ಮೈಟ್ ಸಂಪನ್ನ ಆದ ಅಪಗ ಒವ್ವೇ ಪ್ರಕಾರದ ಪರಿಸ್ಥಿತಿನ ಸೆಕೆಂಡ್ ಪಾರು ಮಲ್ಪರು. ಸ್ಲೋಗನ್: ಜ್ಞಾನ ಯೋಗದ ಲೈಟ್ ಮೈಟ್ ಸಂಪನ್ನಾಲೆ ಅಪಗ ಒವ್ವೇ ಪ್ರಕಾರದ ಪರಿಸ್ಥಿತಿನ ಸೆಕೆಂಡ್ ಪಾರು ಮಲ್ಪರು. ಅಚ್ಚಾ, ಓಂ ಶಾಂತಿ.